ಯಾನೊಂಜಿ ಪೊಯ್ಲು ಪೊಯ್ಯಂದಂಡ ಸೂಜುಗಳ ನೂಲುಗಳ ಇಡೆಜ್ಜಿ ಇಂದು ದೈವ ಬಲವಂಡಿ ಪನ್ನಗ ಯಾನೊಂಜಿ ಪೊಯ್ಲು ಪೊಯ್ಯಂದಂಡ ಪೆಟ್ಟು ಒಂಜಿ ತುಂಡು ರಡ್ಡು ಇಂದು ದೈವ ಪಿಲ್ಚಂಡಿ ಪಂಡ್ಪುಂಡು ಬಲವಂಡಿಗಳ ಪಿಲಿಚಂಡಿಗಳ ಒನಕೆ ಹಾಪುಂಡು ಕೊಂಪದ ಮರಣವುಲು ಕಂಚಿನ್ನ ತೂಟೆಗೆ ಮೆಂಚಿನ್ನ ಕೊಲ್ಲಿ ಕೊಲ್ತುದು ಬಲವಂಡಿ ಪಾಡ್ನಂಚೆತ್ತನ ಸುರಿಯದ ಮೂಜಿಗೆರೆನು ಬೆಜಕ್ಕರೆ ಬಾಡ್ದು ಪೊತ್ತಾದು ಆಗೆರೆನ ಮುತ್ತಾದು ಮಂಜಿನಾಥ ದೇವರನ ಆಜ್ಞೆಗೆ ಪಿರಿಮಲ್ತದು ದೈವ ಪಿಲ್ಚಂಡಿ ಅಲ್ತರ ದುಂಬ ಬರ್ಪುಂಡು ಪಣಪುನಂಚಿತ್ತಿನ ನುಡಿಕಟ್ಟಲನ್ನು ಕೇಣಬ ದೈವದ ಕೊಡಿಯಡಿತ ನುಡಿಕಟ್ಟಲು ಬಾರಿ ಅದ್ಭುತ ಅಂಚಿತ್ತಿನ ಪ್ರಾಚೀನ ದೈವ ದೇವರನ್ನ ಮೂಲ ಸಾನ್ನಿಧ್ಯಗೂ ಪೋವಡು ಆ ದೈವಳ್ನ ಪೊಲಬುನು ನಮ ತೆರಿಯೊಂದು ಜಗತ್ತಿಗೆ ಪಟ್ಟೋಡು ಪಣದು ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ ಆತ್ಮೀಯ ವೀಕ್ಷಕ ಬಂಧುಳೆ ಇನ್ನು ನಮ್ಮ ಬತುಂತಿನಂಚಿತ್ತನ ಜಾಗೆ ಪೇರದ ಲೆಕ್ಕಂತನ ಪೆರ್ರ ಅಗ್ಗಿದೈ ಮಟ್ಟೊಡ್ದು ದಂಬೆ ಪಾಪುಡ್ದು ಅಗ್ಗಿದೈ ಮಠ ಮುಟ್ಟೋ ಮೂವೆರುಳ್ಳಾಕುಲು ಕಾವಂದೆರೆ ಕೋಲುಬಲ್ಲು ಲತ್ತು ಕಟ್ಟಿನಂಚಿತ್ತಿನ ಚಿತ್ತೊಳು ಪೇರದ ಲೆಕ್ಕಂತನ ಪೆರ್ರ ಪಣಪುನಂಚಿತ್ತಿನ ಪುಗರ್ತೆದ ಪಡ್ಡಾಯಿ ಧರ್ಮಸ್ಥಾನಗೂ ಮಾಮಲ್ಲ ಕಾರಣಿಕದ ಉಳ್ಳಾಕುಲು ಬಲವಂಡಿ ಬತ್ತುನಂಚಿತ್ತಿನ ಬತ್ತದ ತೂಂಕನಂದ ಉಜ್ಜಲ್ಡು ಕುಳ್ಳುದು ಒಂಜಿಕೊಂಡೆ ಪೇರು ಪರ್ನಂಚಿತ್ತಿನ ಧರ್ಮಾತ್ಮೆ ಮಧುರಾಯ ಪೆಜತ್ತಾಯರ್ನ ಪುಣ್ಯ ನಲಕ ಬೈದ ಈ ಧರ್ಮ ಚಾವಡಿದ ಉಳಯಿ ಈ ಮಧುರಾಯ ಪೆಜತ್ತಾಯನ ನಿಲೆತ ಅಂತರ ಇಲ್ಲದ ಪೊರ್ಲ ಕಾರ್ಣಿಕನು ತೂಕ ತನ್ಮುಖೇನ ಈ ಕ್ಷೇತ್ರದ ಪೊಲಬು ನಮ ತೆರೆಯೋನಗ ಧರ್ಮದ ಇವಳ ನಡತೆ ಬಗ್ಗೆ ತೆರೆಯೊನ್ನವೇ ನಂಗೆ ರೋಮಾಂಚನ ಆಪನಂಚೆತ್ತನ ವಿಚಾರ ಅಂತರಂಗದ ಕಟ್ಟೆಗೆ ಮಾವೇರಿ ಗಂಗೆ ಮೀದು ಬತ್ತನಂಚಿತ್ತಿನ ಆ ಧರ್ಮರಸು ಉಳ್ಳಾಕುಲು ಸಾರಮನ್ಯ ದೈವಳ್ನೊಟ್ಟಿಗೆ ಕೊನೆ ಊರ್ದು ಅವಳು ಕಿನ್ನಿ ಮಜಲ್ಡು ಅಂಗಾರಂದ ದಿನಟು ಸಿಂಗಾರಂದ ರಾಸಿಡು ಬಲತು ಪುರ್ಪ ಜನಿವಾರ ಪಾಡೊಂದು ಭೂಮಿ ವಿಡೆರ್ದು ಉಂಡಾದ ಬತ್ತನಂಚಿತ್ತಿನ ಬಂಟೆ ಬಳವಂಡಿ ಊರುಗೊಂಜಿ ಅರಸು ಬೋಡು ಪಂಡದ ಅಂತರಂಗದ ಕಟ್ಟೆದಡೆ ಬನ್ನಗ ಅರಸುಲ್ಲ ಮೋನಿನ ಬಲವಂಡಿ ತೂವೊಂದು ಬಲವಂಡಿನ ಮೋನಿನ ಅರಸುಳು ತೂವೊಂದು ಅಲ್ತಿರ್ದು ಆ ಉಳ್ಳಾಯನ ಬೆರಿಪತ್ತೊಂದು ಬಲವಂಡಿ ಬರ್ಪೇ ಪಣಪನಂಚಿತ್ತನ ಕತೆನ ಕರಿನ ಹೆಗ್ಗೆಡೆ ನಿಕ್ಲೆಗೆ ತೆರಿಪಾಯೆ ಅಲ್ತಿರ್ದು ಬತ್ತನಂಚಿತ್ತಿನ ಬಂಟೆ ಬಲವಂಡಿ ಉಳ್ಳಾಕುಲು ಬೊಟ್ಟುಡುಂತುದು ಬೊಟ್ಟಿ ಉಳ್ಳಾಯಾಯರು ಅಲ್ತಿರ್ದು ದುಂಬತ್ತ ಬತ್ತದು ಕೊಂಪದಾವುಡು ಗುತ್ತುಡು ತಾನು ಕೊನೆ ಊರ್ವೆರು ದುಂಬತ್ತ ಬತ್ತದು ಪೇರದ ಲೆಕ್ಕಂತನ ಪೆರ್ರಗ ದೃಷ್ಟಿದೀಪೆರು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತ್ತಿನಂಚಿತ್ತಿನ ಈ ಪೆರ್ರನೂರ್ದಾಲ ಪಟ್ಟುಡು ಎಂಕುಳು ಮೆರೆವಡು ಪಣದು ಆಕುಲು ಬಲತಕಾರ ಉಂಗುಟನ ಪೆರ್ರನೂರ್ದಾಲ ಪಟ್ಟಗೆ ಅಗ್ಗಿದೈ ಮಟ್ಟೊಡ್ದು ದಂಬೆ ಪಾಪುಡ್ದು ಅಗ್ಗಿದೈ ಮಠ ಮುಟ್ಟದ ವ್ಯಾಪ್ತಿಗೆ ಪಜ್ಜದೀಪೆರು ದೀನಗ ಆಕಲಿಗೆ ಕಣ್ಣಿಗೆ ರಾಮ್ಯಾದು ತೋಜಿನಂಚಿತ್ತಿನ ಭಾರೀ ಪೊರ್ಲ ಕಂಠದ ಸಾನ್ನಿಧ್ಯ ಮಧುರಾಯ ಪೆಜತ್ತಾಯರ್ನ ನಿಲೆ ಆನಿದ ಕಾಲುಡು ಮಾಮಲ್ಲ ಧರ್ಮಾತ್ಮೇರ ಮಧುರಾಯ ಪೆಜತ್ತಾಯರು ಬತ್ತಿನಂಚಿತ್ತಿನ ನರಮಾನಿ ಹೊರಟು ಬತ್ತಿನಂಚಿತ್ತಿನ ಜೋಗದ ಮಾನವೇರಾದ ಬತ್ತನಂಚಿತ್ತಿನ ಉಳ್ಳಾಯನ ಬಲವಂಡಿನ ತೂಂಕನಂದ ಉಜ್ಜಲ್ಡು ಕೊನದು ಕುಳ್ಳಾವೇರು ತೂಂಕನಂದ ಉಜ್ಜಲ್ಡು ಕೊನದು ಕುಲ್ಲಾದ ಅನಗ ಎಂಗ್ಲಿಗೆ ಬಾಜಲಾಪುಂಡು ಒಂದು ಪಂಡಿ ಬೆಟ್ಟಿಗೆ ಬೊಳ್ಳಿನ ಸಿರಿಗಿಂಡೆಡು ಪೇರು ಕಣವುಡು ಒಂದು ಉಳಯಿ ಪೋದು ಪೇರು ಪತ್ತೊಂದು ಪಿದೈ ಬನ್ನಗ ಜೋಗದ ಮಾನವೇರಾದಿತ್ಯನಂಚಿತ್ತಿನ ಉಳ್ಳಾಕುಲು ಬಲವಂಡಿ ಮಾಯಾಪೇರಿ ಉಳ್ಳಾಕುಲು ಬಲವಂಡಿ ಮಾಯಾಯಿನಂಚಿತ್ತಿನ ಪೊರ್ತುಡು ಅಯ್ಯಯ್ಯೋ ಪಾಪನೆ ಉಳವುಳ್ಳು ದೋಸನೆ ಉದುದಾನೆ ಸೋಜಿಗೆ ಕಲಿಜಿಗ ಎಂಕುಲು ಮೂಲು ಮಲ್ತಿನಂಚಿತ್ತಿನ ಧರ್ಮಡು ಓಲು ಚುತ್ತಿ ಬತ್ತಂಡು ಪಂಡದು ಮಧುರಾಯ ಪೆಜತ್ತಾಯರು ಕನ್ನಡ ಕಡೆದುಕ್ಕ ಬುಡುಪೇರು ಆ ಪೊರ್ತುಡು ಜೋಗದ ಮಾನವೇರಾದ ಉಂಡಾದ ಬತ್ತನಂಚಿತ್ತಿನ ಬಲವಂಡಿಲ ಉಳ್ಳಾಕುಲ್ಲ ಮಾಯಕಂದ ಸತ್ಯುಳಾದು ಆರೆಗೆ ತೋಜಿದು ಬರ್ಪೇರು ಸದ್ರೂಪುಡು ಬರ್ಪೇರು ಬತ್ತದು ಪಣ್ಪೇರು ಮಧುರಾಯ ಪೆಜತ್ತಾಯರೇ ಎಂಕುಲು ಜೋಗದ ಮಾನವಿರತ್ತು ಮಯಕಂದ ಸತ್ಯುಳು ಯಾನು ಉಳ್ಳಾಯೇ ಇವೆ ಬಲವಂಡಿ ಉಳ್ಳಾಕುಲು ನೇಮಡುಂಡಾದ ಬತ್ತುನಂಚುತ್ತನ ಪೊರ್ತುಡು ಬೆಮ್ಮೆರೆಗೆ ಭೇಟಿ ಆಪನಂಚುತ್ತನ ಕಾಲುಡು ಆ ಬೆಮ್ಮೆರೆನ ನೆನೆ ಮಲ್ಪುನಗ ಆ ಬೆಮ್ಮೆರೆಗೆ ಪೂಜನೆಗೆ ಜನ ಏರಿ ಪಣಪುನಂಚುತ್ತನ ಪೊರ್ತುಡು
ಮಧುರಾಯ ಪೆಜತ್ತಾಯಿರು ದೀನಂಚಿತ್ತಿನ ಜನ ಪಣಪನಂಚಿತ್ತಿನ ಕಟ್ಟನು ಹನಿದ ಕಾಲು ನಿರ್ಮಾಣ ಮಲ್ಪಾದಿರು ಬೆಮ್ಮೆರೆಗೆ ಭೇಟಿಯಾದ ಕಾವಂದಿರು ಸುರು ಭೇಟಿ ಕೊರ್ಪನಂಚಿತ್ತಿನ ಕ್ಷೇತ್ರದ ಪವಿತ್ರ ಪಾಣಿ ಮಧುರಾಯ ಪೆಜತ್ತಾಯಿರ್ನ ಪುಣ್ಯ ನೆಲತ ಆನಿದ ಕಾಲುಡು ಮಧುರಾಯ ಪೆಜತ್ತಾಯಿರು ಉಳ್ಳಾಕ್ಲೆನ ಬಲವಂಡಿನ ಕುಲ್ಲಾಯಿನಂಚಿತ್ತಿನ ತೂಂಕನಂದ ಉಜ್ಜಲದ ಈ ಧರ್ಮದ ನಿಲಕ್ಕೆ ನಮಪೋಕ ಧರ್ಮದೈವಳ್ನ ಅನುಗ್ರಹನ ಪಡೆಕ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಶ್ರೀ ಕ್ಷೇತ್ರ ಪೆರಾರದ ಪವಿತ್ರ ಪಾಣಿ ವೇದಮೂರ್ತಿ ಶ್ರೀ ಪಿ.ಕೆ. ನರಸಿಂಹ ಪೆಜತ್ತಾಯರು ನಮ್ಮೊಟ್ಟಿಗುಳ್ಳೆರು. ಆರ್ನ ಸಾನ್ನಿಧ್ಯದ ಬಗೆಟ್ಟು ಆರ್ನ ವಂಶಾವಳಿದ ಬಗೆಟ್ಟು ಶ್ರೀ ಸಾನ್ನಿಧ್ಯಗೂ ಉಳ್ಳಾಕುಲು ಎಂಚ ಬತ್ತಿರು ಪಣಪನ ಬಗೆಟ್ಟು ಆರ್ಡ ನಮ್ಮ ಪಾತೆರ್ಗ ಪೂಜ್ಯರೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ನಮ್ಮ ಮಧುರಾಯ ಪೆಜತ್ತಾಯರ್ನ ನಿಲ್ಲೆ ಅಂದೇ ಪುದಾರೆ. ಅಂಚುತ್ತಿನ ಪವಿತ್ರ ಪೇರದ ಲೆಕ್ಕಂತನ ಪೆರ್ರಗ ಉಳ್ಳಾಕುಲು ಬತ್ತದು ಸುರು ಬಲತಕಾರ ಉಂಗುಟ ಊರ್ನ ಜಾಗೆತ್ತಂಡ ಅವು ಮಧುರಾಯ ಪೆಜತ್ತಾಯರ್ ನಿಲ್ಲು ಅವಳು ಬತ್ತದು ತೂಂಕನಂದ ಉಜ್ಜಲ್ಡು ಕುಳ್ಳುದು ಒಂಜಿಕೊಂಡ ಪೇರು ಬರ್ತೇರು ಪಣಪನ ಕತೆ ಕೇಳದ. ಈ ಬಗೆಟ್ಟು ನಮ್ಮ ವೀಕ್ಷಕ ಬಂಧುಳೆಗೆ ಇರುಂದೇನು ತೆರಿಪಾವಡು ಕೊಂಪದವರು ಗುತ್ತುಡ್ದು ಬಲವಂಡಲ ದೈವಲ ಒಂದು ದೇವತೆಲ ಇಲ್ಲಡೆ ಬತ್ತದು ಮಧುರಾಯ ಪೆಜತ್ತಾಯರಡ ಬಾಜೇರ ಪಣ್ಣು ಬಣ್ಣದ ಬಣ್ಣಿಗೆ ಪೇರು ಕೊರಿ ಕೇರು ಪತ್ತೊಂಬನ್ನಾಗ ಮಾಯಾ ಪೇರು ವಿಧಾನ ಮೆಸ್ಟಿಗೆ ಬತ್ತನ ಬಣ್ಣದು ಆರು ನಂತರ ಪಕ್ಕ ನೆಲೆ ಆಯರು ಅವಾಗ ಒಂಜುಕೊಂಡ ಪೇರು ಕೊರೆದು ಒಂದು ಮಲ್ತೇರು ಉಜ್ಜಾಡ ಕುಲ ಬಾದಿದ್ದು ಪೇರು ಕೊರಿಯರು ಅಯ್ಯನ ಬರೆದು ಬಕ್ಕ ಕಬ್ಬೆಗೆ ತೆಗೆದು போயிரு அப்போ கொஞ்சம் உள்ளாக்கಲು ನುಡಿಗೊರ್ ಪೇರಿಗತ್ತೆ ಪೆರ್ರನೂರ್ದಾಲ ಪಟ್ಟಡು ಮಧುರಾಯ ಪೆಜತ್ತಾಯರು ಕೊಂಚ ನಿಲೆ ಅಂದಂಡ ಎಂಕ್ಲೆ ಕೊಂಚ ನಿಲೆ ಅಂತ ಅಂದಂಡ ಪೆರ್ರಡು ಒಂಜನೇ ನೆಲೆ ಮಧುರಾ ಪೆಜತ್ತಾಯರಿಗೆ ಎರಡನೇ ನೆಲೆ ಉಲ್ಲಾಕಲೆಗೆ ಅಂಚ ನುಡಿಗಟ್ಟು ಉಂಡು. ಜಾತ್ರೆ ರಾಯಮಡು ಬಲವಂಡಿ ಸಾನಗೂ ನಮ್ಮ ಒಂತಿಗೆ ಕೊರ್ಪುಂಡು 200 ರೂಪಾಯಿ ಕೊರ್ಪುಂಡು ಬೊಕ್ಕ ಅಂಚನೆ ಮುಂದಕ್ಕೆ ಅರಿ ತಾರಾಯಿ ಬಡ್ಡ ಸಿರಿಮ್ ಅಂತ ಕೊರ್ಪಿನ ಕ್ರಮ ಉಂಡು. ಅವು ಕ್ರಮ ಪ್ರಕಾರ ಕೊರೊಂದು ಬರೊಂದುಳ್ಳೆ ಬಂಧುಳೆ ಮಾಮಲ್ಲ ಪ್ರಾಚೀನ ಕ್ಷೇತ್ರದ ಧರ್ಮದರ್ಶಿಲು ಐತೊಟ್ಟಿಗೆ ಪವಿತ್ರ ಪಾಣಿ ವೇದಮೂರ್ತಿ ಶ್ರೀ ಪಿ.ಕೆ. ನರಸಿಂಹ ಪೆಜತ್ತಾಯರ್ನ ಹಿರಿಯಾಯಿನಾರು ಮಧುರಾಯ ಪೆಜತ್ತಾಯರ್ದ ಹತ್ರ 6 ಒಂಜಿಕೊಂಡೆ ಪೇರು ಕೊರ್ನಿಡ್ದವರ ಶ್ರೀ ಕ್ಷೇತ್ರ ಪೆರಾರ್ನ ದೈವಳು ಪೇರದ ಲೆಕ್ಕಂತಿನ ಪೆರ್ರ ಪಣಪನಂಚಿತ್ತಿನ ಒಂಜಿ ಪುರಾಪುಡು ಮೆರೆಪಾವೆರು ಅಂಚಿತ್ತಿನ ಕ್ಷೇತ್ರದ ಪವಿತ್ರ ಪಾಣಿ
ಪರಮ ಪೂಜ್ಯ ವೇದಮೂರ್ತಿ ಶ್ರೀ ಪಿ ಕೆ ನರಸಿಂಹ ಪೇಜತ್ತಾಯರ್ನ ನಮ್ಮ ಮಾತೆರ್ಲ ಆಶೀರ್ವಾದ ನಟ್ಟೊನಗ. ಆತ್ಮೀಯ ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ವೇದಮೂರ್ತಿ ಶ್ರೀ ಪಿ ಕೆ ನರಸಿಂಹ ಪೇಜತ್ತಾಯರ್ನ ಮರ್ಮಯೇ ಸತೀಶ್ ಕುಮಾರ್ ಅಂಜನೆಯರ್ನ ಮಗಳು ಪ್ರಸನ್ನರಾವ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಈ ಕ್ಷೇತ್ರದ ಬಗೆಟ್ಟು ಚಾವಡಿದ ಆಚರಣೆದ ಬಗೆಟ್ಟು ನಮ್ಮ ಮಧುರಾಯ ಪೇಜತ್ತಾಯರ್ನ ನಿಲಿಟ್ಟು ವಾ ರೀತಿದ ಪೂಜನೆ ನಮ್ಮ ಬೆಮ್ಮೆರುಳ್ಳ ಆಕಲಿಗೆ ನಡಪುಂಡು ಕ್ಷೇತ್ರಡೇತ್ ಪರಿವಾರ ಸತ್ಯುಳ್ಳ ಉದಯನಪುರ ತಿರಿಯೋಣಗ ಸತೀಶ್ ರಾಯರೇ ಭಾರಿ ಪ್ರಾಚೀನ ಸಾನ್ನಿಧ್ಯ ಇರ್ನ ತಮ್ಮಲ್ಲಿ ನಿಖಿಲ ಈ ಕ್ಷೇತ್ರಡಿ ಪ್ರಾಯ ಆಂಡ್ಲ ಆರಾಧನೆ ಮಣ್ತೊಂದು ಪುನಃ ವಂಶಪಾರಂಪರ್ಯದ ಸಾನ್ನಿಧ್ಯ ನಮ್ಮವು. ಈ ಕ್ಷೇತ್ರದ ಬಗೆಟಿರೊಂಜಿ ವೀಕ್ಷಕ ಬಂಧುಗಳಿಗೆ ತೆರಿಪವು. ಕೊಂಪದ ಉಡ್ದು ಉಳ್ಳಾಕುಲ್ಲ ಬಲವಂಡಿ ದೈವಲ ಇಡೆಬತ್ತದು ಮೂಲು ಉಯ್ಯಾಲು ಹಿಡ್ಕೊಳ್ಳೋದು ಮಧುರಾಯ ಪೇಜತ್ತಾಯರ ಪೇರು ಕೇಳಿದು ಒಂಜಿಲೋಟ ಪೇರು ಪಡೆದು ಪೋತಿನ ಈ ಉಯ್ಯಾಲೆ ಮೂಲು ವರ್ಷಂ ಪ್ರತಿ ನೇಮದ ಟೈ ಪೊರ್ತುಡು ಉಯ್ಯಾಲೆನ ಶುದ್ಧ ಮಲ್ತದೆ ಪೂ ಪೇರು ಬೊಂಡ ಪೂರದಿಯದು ಅಭಿಷೇಕ ಒಂದು ಪ್ರಾರ್ಥನೆ ಮಲ್ತದೆ ಅಲ್ತು ಬೊಕ್ಕ ಮುಲ್ತ ಇಲ್ಲದ ಸತ್ಯದೇವತೆ ಬೊಕ್ಕ ಪಂಜುರ್ಲಿ ಆ ನೇಮಾಡ ಆ ಉಂದಾನಾಗ ಉಳ್ಳಾಕಲ್ನ ಉಯ್ಯಾಲೆಗಳ ಮುಲ್ತ ಪಂಜುರ್ಲಿ ದೈವಗಳ ಸತ್ಯದೇವತೆಗಳ ಆರಾಧನೆ ಮಲ್ಪನಾಗ ಉಯ್ಯಾಲೆಡು ಪೂಜೆ ಮಲ್ತದೆ, ಪ್ರಾರ್ಥನೆ ಮಲ್ತದೆ. ಸುರುಟು ಬಲವಂಡಿ ದೈವದ ಉಯ್ಯಾಲೆಗೆ ಮಲ್ತದೆ, ದೈವಲಿಗೆ ಆರಾಧನೆ ಮಲ್ಪ. ಒಂಜಿ ದುಂಬುದ ಒಂಜಿ ಕಟ್ಟು ಇತ್ತಂಡು ಈ ಮಧುರಾಯ ಪೇಜತ್ತಾಯರ್ನ ಇಲ್ಲ ಮಾಳಿಗೆದ ಇಲ್ಲ ಮುಲ್ಪ ಮಾಳಿಗೆದ ಇಲ್ಲ ಮಲ್ಪರ ಬಲ್ಲಿಂದ ದುಂಬುದ ಒಂಜಿ ಕಟ್ಟು ಇತ್ತಂಡು ಉಳ್ಳಾಕ್ಲಿಗೆ ಒಂಜಿ ಕೊಡಿಮರ ಬೋಡಿತ್ತಂಡು ಅವು ಓಲ್ಪುದು ಕೇಂಡಲ ಆರಿಗೆ ಸರಿಯಾಯನ ಕೊಡಿಮರ ತೆಗೆದಿಜಿ ಉಳ್ಳಾಕುಲು ಪಂಡೇರು ಪೇಜತ್ತಾಯರ್ನ ಜಾಗಡೆ ಕೊಡಿಮರ ಉಂಡು ಅವೇನು ಎಂಕ್ ಕೊರ್ಪೆರ ಕೇಳಲೆ ಪಂಡದು ಉಳ್ಳಾಕಲ್ನ ಉಂದಾತಂಡು ಅಪ್ಪಣೆ ಆತಂಡು ಅಂಚಾದ ಪೇಜತ್ತಾಯರ್ನ ಜಾಗಡಿತನ ಕೊಡಿಮರನ್ನು ಉಳ್ಳಾಕಲಿಗೆ ದಾನ ಮಲ್ದೇರ. ಬೊಕ್ಕ ಒಂಜಿ ಘಟನೆ ಆತಂಡು ಪೇಜತ್ತಾಯರಿಗೆ ಉಸರ್ದಂತ ಇಜ್ಜಂದಪ್ಪನಾಗ ಮುಲ್ತ ಜಾಗದ ಮರ ಲಕ್ಕಾದ ಬೋದಿತ್ತಂಡು ಅದಾಗ ಅವು ಗೊತ್ತಾದ ಮಾಮೇರ ಒಂಜಿ ಪ್ರಾರ್ಥನೆ ಮಲ್ತೇರು ಆ ದೈವಂಕ್ಲಿ ಬೋಡುಂದಾಂಡ ಆಕುಲು ದೈವಂಕ್ಲು ಆ ಮರ ಕೊಣ ತಿನ್ನಕಲೇನು ಏರಂದು ತೂಪವೇರು ಎಂದು ಪಂಡ್ತೇರು. ಆ ಲಕ್ಕಾದ ಪೋತಿನ ಕಲೆಗೆ ಸಮಸ್ಯೆ ಎದುರಾದ ಅಕ್ಕುಲು ಅಕಲೆಗೆ ಬೊಕ್ಕ ತಿರಿಂಡು ಎಂಕುಲು ತಪ್ಪು ಮಲ್ದಿನ ಅಂದೆ ಬೊಕ್ಕ ಪ್ರಾಯಶ್ಚಿತ್ತ ಮಲ್ತದೆ ಇಡೆಗೆ ಬರ್ತದೆ ಮಾಮೇಡ ಕೇಂದ್ರ ಎಂಜಿ ನನಗೆ ಗೊತ್ತುಜ್ಜಿ ಇಂಚಿನ ಮಾತ ನಡ್ತದನ್ನು ಮೂಲು ಈ ಜಾಗಡು ಅವು ಇತ್ತೆಲ್ಲ ನಡ್ತಂದು ಏರು ಈ ಇಲ್ಲ ಮನೆತನದ ವಾ ಸುತ್ತ ಗೆಪ್ಪುವೇರ ಅವು ಅದಗನೆ ತೋಜಿದು ಬರ್ಪು ಇಲ್ಲದ ಮಿತ್ತದ ಲೈನ್ದ ವಯರ್ ಕಣಕ್ಕೆ ಕಟ್ತಂಡಲ್ಲ ಅವಳ ತೋಜಿದು ಬರ್ಪು ಏರು ಕೊಣತಾರ ಆ ಕಲೆಗೆ ಆಯ್ತ ಪ್ರಾಯಶ್ಚಿತ್ತ ತಿಕ್ಕೊಂದು ಮೂಲು. ವೀಕ್ಷಕ ಬಂಧುಳೆ, ಕ್ಷೇತ್ರ ಇತಿಹಾಸ ಅಂಚೆನೆ ಈ ಮಧುರಾಯ ಪೇಜತ್ತಾಯರ್ನ ನಿಲೆತ ಧರ್ಮದ ಇವಳನ್ನ ಕಾವಂದೇರ್ನ ಕಾರಣಿಕ ಒಂದೇನು ಪೂರ ಭಾರಿ ಪೊರ್ಲುಡು ತೆರಿಪಾಯಿನಂಚಿತ್ತಿನ ಗೌರವಾನ್ವಿತ ನಮ್ಮ ಪಿ ಕೆ ನರಸಿಂಹ ಪೇಜತ್ತಾಯರ್ನ ಮಗಳು ಅಂಚೆನೆ ಮರ್ಮಯಾಗ ನಮ್ಮ ಮಾತೆರ್ನವ ತಿರ್ದೆ ಸೊಲ್ಮೇಲಿನ ಸಂದೈತ ಮಾಡ್ತೊನಗ ಇಲ್ಲದ ಧರ್ಮದ ಇವಳನ್ನ ಕಾವಂದೇರ್ನ ಅನುಗ್ರಹ ನಂಕಲ ಪ್ರಾಪ್ತಿಯಾವಡು ಮೊಗಲಿಗೆ ಸೊಲ್ಮೇಲೆ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಮಾಮಲ್ಲ ಕಾರಣಿಕದ ಪುಣ್ಯ ಚಾವಡಿ ಮಧುರಾಯ ಪೇಜತ್ತಾಯರ್ನ ನಿಲಕ್ಕೆ ಬರ್ತದೆ. ಉಳ್ಳಾಕುಲು ಕಾವಂದೇರು ಕುಲ್ಲಿನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ತುಂಗನಂದ ಉಜ್ಜಲ್ ನಮ್ಮ ತುಯ್ಯ ಸಾನ್ನಿಧ್ಯುಡು ಚಾವಡಿಡು ಮೆರೆಪುನಂಚಿತ್ತಿನ ಅಪ್ಪೆ ಸತ್ಯದಪ್ಪೆನ ಕೊಂಕನಾಡ ದೈವದ ಸಾನ್ನಿಧ್ಯ ನಮ್ಮ ತುಯ್ಯ
ಅಂಚನೆ ಬಾರಿ ವಿಶೇಷವಾದ ಪರಿವಾರ ಸತ್ಯುಳಾಯಿನಂಚಿತ್ತಿನ ಧರ್ಮದೈವ ಪಂಜುರ್ಲಿ ಅಂಚನೆ ರಕ್ತೇಶ್ವರಿ ಪರಿವಾರ ಚಿತ್ತುಳ್ನ ಬೈಕಡ್ತಿನ ಪೂರ ತೂದು ಇನಿತ ದಿನ ಮಧುರಾಯ ಪೆಜತ್ತಾಯರ್ನ ನಿಲೆಟ್ ನಡತಿನಂಚಿತ್ತಿನ ಮಸ್ತ್ ಕಾರ್ನಿಕೊಳನ್ನು ತೆರೆಯೊಂಡ ಬಂದುಳೆ ಬಾರಿ ವಿಶೇಷವಾದ ಕಿನ್ನಿಮ ಜಲಸ್ಥಾನಗೂ ಕೊಡಿಮರ ಪತನ ಆಯಿನಂಚಿತ್ತಿನ ಸಂದರ್ಭಡು ಊರೊರ್ಮೆ ತಿರ್ಗಣ್ಲ ಒಲ್ತಲ ಕೊಡಿಮರ ಒತ್ತುದು ಬರಂದಿನಂಚಿತ್ತಿನ ಪೊರ್ತುಡು ಚಿತ್ತುಳಪ್ಪನ ಕೊರಿಯರು ಮಧುರಾಯ ಪೆಜತ್ತಾಯರ್ನ ನಿಲಿಟ್ಟು ನೆಕ್ಕು ಬೋಳಾಪನಂಚಿತ್ತಿನ ಕೊಡಿಮರೊಂಡು ತೂಲೆ ಎಂದು ಪೋಯಿನಂಚಿತ್ತಿನ ಪೊರ್ತುಡು ಮಧುರಾಯ ಪೆಜತ್ತಾಯರ್ನ ವಂಶಸ್ಥರಾಯಿನಂಚಿತ್ತಿನ ಪಿ.ಕೆ. ನರಸಿಂಹ ಪೆಜತ್ತಾಯರು ನಿಷ್ಕಲ್ಮಶ ಮನಸ್ಸುಡು ಪರಿಪೂರ್ಣ ಸೊತ್ತುಳು ಕಾವಂದಿರ್ನ ಪಂಡದು ಅವಿನ ಸೇವಾರೂಪಡು ಕ್ಷೇತ್ರಗೂ ಒಪ್ಪಿತು ಕೊರಿಯರು ಇನಿಕಲ ಅದ್ಭುತವಾದ ಅವಳು ಧ್ವಜಸ್ತಂಭದ ಕೊಡಿಮರತ ಪ್ರತಿಷ್ಠೆ ಆತಂಡು ಆತ ಮಾತ್ರ ತಂದೆ ಈ ನೆಲಟ್ಟು ಏರು ಕಂಡು ಕಪಡದ ಕಳುಗೊಬ್ಬು ಗೊಬ್ಬೆರ ಮೂಲಿತ್ತಿನಂಚಿತ್ತನ ಸೂತ್ರದ ಪಂಜುರ್ಲಿಡ ಪ್ರಾರ್ಥನೆ ಮಲ್ತಂಡ ಯಾವು ಶ್ರೀಕ್ಷೇತ್ರ ಪೆರಾರಡು ಕಾವಂದಿರು ಬೀಗಂದಂಡ ಕಟದಲ್ತಾಯ ಪಂಜುರ್ಲಿ ಆಯ ತರ್ಕೊಲು ಅಂಚಿತ್ತಿನ ಎಡ ಅರಿಕೆ ಮಲ್ತದ ಪಿರತಿರ್ಗೊಡುಂದಂಡ ಮರ್ಲು ಪತದು ಕ್ಷೇತ್ರದ ಪೆಜತ್ತಾಯರಡ ಅರಿಕೆ ಮಲ್ತದು ಎಂಕಲ್ನ ಸರ್ವ ತಪ್ಪಾಂಡು ಎಂದು ಪರಿಹಾರ ಮಲ್ತೊಂದು ಪೋತುನಂಚಿತ್ತಿನ ಮಸ್ತ್ ನಿದರ್ಶನಗಳುಂಡು ಈ ವ್ಯಾಪ್ತಿಡಿತ್ತಿನಂಚಿತ್ತಿನ ಒವೇ ಸೊತ್ತುಳೆಗೆ ಕೈಪಾಡ್ನಂಚಿತ್ತಿನ ಧೈರ್ಯ ಅವು ಏರಿಗಳ ಬರ್ಪುಜಿ ದಾಯಿಕೆಂಡ ಈ ನೆಲತ ಪೆಜತ್ತಾಯರು ಮಾಮಲ್ಲ ಧರ್ಮಾತ್ಮ್ಯರು ಇನಿಕ್ ನಮ್ಮ ಪಿ.ಕೆ. ನರಸಿಂಹ ಪೆಜತ್ತಾಯರು ಈ ಕ್ಷೇತ್ರದ ಮಾತ ಚಟುವಟಿಕೆಗಳನ್ನೆಲ್ಲ ಮಲ್ಪನ ತೊಟ್ಟಿಗೆ ಕಿನ್ನಿಮ ಜಲಸ್ಥಾನದ ಧರ್ಮದೈವಳ್ನ ಕಾವಂದಿರ್ನ ನೇಮೋತ್ಸವಾಪನಂಚೊತ್ತನ ಸಂದರ್ಭಡು ಒಂಜಿ ಮುಟ್ಟು ದುಂಬಾದ ಬತ್ತದು ಕ್ಷೇತ್ರದ ಪವಿತ್ರ ಪಾಣಿ ಸ್ಥಾನನ ಅಲಂಕಾರ ಮಲ್ತದೆ ಉತ್ಸವನು ನಡಪಾದು ಕೊರ್ಪೇರು ಅಂಚಿತ್ತಿನ ಕ್ಷೇತ್ರದ ಪುಣ್ಯ ಪೊಲಬಲಿನ ಪುರ ತುಯ್ಯ ಇನಿತ ಈ ದೈವ ನಡೆ ಕಾರ್ಯಕ್ರಮಡು ಈ ಕ್ಷೇತ್ರಡು ನಮಗೆ ಒಲಿದು ಬತ್ತನಂಚೊತ್ತನ ಕಾವಂದಿರು ಮಾತ ವೀಕ್ಷಕ ಬಂಧುಳೆಗಳ ಅನುಗ್ರಹ ಕೊರಡು ಪಣಪುನ ಒಂಜಿ ಅರಿಕೆದೊಟ್ಟಿಗೆ ಇನಿತ ದೈವದ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆಯೋ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.